ಎಸ್ ಈ ನಡುವೆ ನಮ್ಮ ಜೊತೆಗೆ ಜಯಂತಿ ಅವರು ಸಂಪರ್ಕದಲ್ಲಿದ್ದಾರೆ. ನಮಸ್ಕಾರ ಮೇಡಮ್. ಹಲೋ ನಮಸ್ತೆ ಸರ್, ನಾನ್ ಜನಕಲ. ನಮಸ್ಕಾರ ನಮಸ್ಕಾರ. ರೊಟ್ಟಿ ಪಾತಿರ್ಲಿಮ್ಮ ದಾಡಿ ಬರ್ತೇನೆ ನಾನ್ ಜನಕಲ ನಮಸ್ಕಾರ. ಯಾರು ದಾದ ಮಾಡ್ಕೊಂಡು ಗೊತ್ತಂడి ಒಂಜಿ ಸಾವಿರ ಕೊರೋನಾ ಇತ್ತಂದ ಎನ್ನ ಲೆಕ್ಕೊಡಿದ್ದೇನೆ 10 ಕೊರೋನಾ ಬಾಕಿದ ಉಂಡತ್ತೆ ಬಾಕಿದ ಕೊರೋನಾನೇ ಅತ್ತು ಚಲಿತ ಪೊತ್ತು ಸರ್ ಚಲಿತ ಪೊತ್ತುಂಡೆ ಕಾಣದ ಮೈಂದ್ ಉಂಡು ಆ ಮೈಂದ್ ಉಂಡತೆ ಖಾಲಿ 10 ನಿಮಿಷ ಉಂಟು ಎರಡಯಾವು ಖಂಡಿತ ಚಲಿತ ಟೈಮ್ ಒಂಜಿ ಜ್ವರ ಉಂಡು ಐಕ್ ವಾ ಮೇಡಮ್ ಈರ್ ಪಲ್ಲಕನೆ ಐಕ್ ವಾ ವಿಜ್ಞಾನಿಲ ಬೋರ್ಡ್ ಒಂದು ಜೈನ್ ಪನಿಯಾರೆ ವಿಜ್ಞಾನಿ ಎಂಚಿನೆ ದುಂಬುದಕ್ಕೆ ಉಂಡತೆ ಪನ್ಪೆ ಇತ್ತೆ ವಿಜ್ಞಾನಿ ಕಲ್ತುದಾತಿನತೆ ತುಂಬು ವಿದ್ಯಾಜ್ಞಾನಿನ ಪಂಚಿನ ವಿಜ್ಞಾನಿ ನಕುಲ್ಲ ಇರತ್ತೆ ಅವು ಸಾವಿರ ಸತ್ತೇನೆ ಸಾವಿರ ಪಾತ್ರೆಗಳನ್ನ ದೇವರ ಸೆಕೆತ್ತ ಟೈಮ್ ಹಾಕೊಂಡು ಬೆದರ್ ಹೋಯ್ತದ ನಂಗೆ ಜ್ವರ ಮರಿಯಲ್ಲೋಡ್ ಬರ್ಕೊಂಡು ಹೊಸ ನೀರಿಗೆ ಒಂದು ಬಸ್ಸ ಬಂದಾಗ ನಂಗೆ ಬರ್ಕೊಂಡು ಜ್ವರ ಬರ್ಕೊಂಡು ಇಲ್ಲಿಗೆ ಇಲ್ಲಿ ಇತ್ತೆ ದುಂಬುಲಕ್ಕೆ ತೊಂದಿತ್ತು ಇಲ್ಲಿಗೆ ಇಲ್ಲುಂಡತ್ತೆ ಪದ್ಯ ಬತ್ತ ದಿನ ಒಂದು ಜ್ವರ ಒಂಜಿ ನರಮಾನ್ಯನು ಕೂಡ ಅಂತ ಜ್ವರ ದುಂಬುಲ ಬೈತನು ಇತ್ತೆ ಹೊಸತ್ತು ಬರ್ತಿನತ್ತು ಮಕ್ಕಳಿಗೆ ಎಂಚಿನಾತನು ಗೊತ್ತಂಡೆ MLA ನಕುಲು MP ಆದ ಏರೆಗ್ಲಂದತೆ ಇತ್ತೆ ಓಟು ಬೈತುಂಡ 25 ನಮ್ನೇಡಿ ಇಲ್ಲ ವಕೀಲ ಜನ ಬೈತು 25 ನಮ್ನೇಡಿ ಅಲ್ಪ ಪೋತು ಇತ್ತೆಕ್ಲಿಗೆ ಎಂಚಿನಾತನು ಗೊತ್ತಂಡೆ ಒಂದು ಖುಷಿ ಆತನು ಆಸ್ಪತ್ರೆ ಉಪ್ಪುಲ್ ನಕಲ್ಲಾನೆ MLA ನಕಲ್ಲಾನೆ ಸಾಲೆಲ್ ಉಪ್ಪುಲ್ನ MLA ನಕಲ್ಲಾನೆ ಮಲ್ಲ ಎಂಚಿನ ಕಂಪನಿಲು ಉಂಡು ಅವು ಪೂರ ಹಾಕಲ ಅಂಡರಡೆ ಉಂಡು ಮಂಡೆ ವೆಚ್ಚ ಪೋಪಿನೇರು ಗೊತ್ತಂಡೆ ನಮ್ಮಲ್ಲ ಕಂಚಿನಕುಡು ಇತ್ತಾಕಲ್ ಪಂಪಿನಿ ಇದು ಒಂಜಿ ಮದಿಮೆ ಎಂದು ಪಂಡ 5,000 ಜನಕ್ಕೆ ಬಂಜಿ ಹಿಂಜುಲು ಒಂಜಿ ಕೋಲ ನೇಮ ಪಂಡ 5,000 ಜನಕ್ಕೆ ಬಂಜಿ ಹಿಂಜುಲು ಪ್ರತಿ ಒಂಜಿಲ ಇತ್ತೆ ಪಂಪಿನಿ ಕುಂಟು ದಕ್ಕಲ ಎದ್ದು ಬರ್ತಿನ ಪಟಬೆಕ್ಕುನ ಎದ್ದು ಬರ್ತಿನ ದೊಂಪದ ಎದ್ದು ಬರ್ತಿನ ಕ್ಯಾಟ್ರಿಂಗ್ ಎದ್ದು ಬರ್ತಿನ ಇತ್ತ ಪಾರ್ಲಾರ್ ಪಂಪೇರ ಅನ್ನ ಪಾರ್ಲಾರ್ಲ ಪ್ರತಿ ಒಂಜಿಲ ಅವು ಒಂದೊಂದತ್ತು ಇಂತೆ ಕೋಯಿನಿ ಬೇರಾಪಿನೇರೆ ಗೊತ್ತನೆ ಕೋರಿ ದ್ಯಾಗ್ ಮೀನು ದ್ಯಾಗ್ ಅಂಗಡಿ ದ್ಯಾಗ್ ಮುಕ್ಲೇಗ ಮೂಜಿ ಜನಕ್ಕೆ ಗುಂಡ ಬಾಕಿದಕ್ಕೂ ಪೂರ ಕೈತೀನಿ ಅಲ್ಪ ಎತ್ತು ಜನಲ ಸೇರೋಲಿಗೆ ತೊಂದರೆ ಜಿಗತ್ತೆ ಅವು ಸೇರೋಲಿ ಅವು ಕೋರಿಗ್ಲ ಸೇರೋಲಿ ಮೀನುಗ್ಲ ಸೇರೋಲಿ ಅಂಗಡಿಗ್ಲ ಸೇರೋಲಿ ದಾನ ಹಾಕುಜಿ ದಾನೆ ಗೊತ್ತನೆ ಮೊಬೈಲ್ ಮಾತ್ರ ಇತ್ತದ ಮಲ್ಲ ನೆಟ್ಟು ಉಳ್ಳೆ ಇರತ್ತೆ ಪ್ರತಿ ಒಂಜಿ ಎಕ್ಸ್ಪರ್ಟ್ ನಕ್ಲೆ ಬರ ತೀರ್ಮಾನ ಬಂದದ್ದು ನಿಮಗೆ ಮತ್ತೆ ಎಕ್ಸ್ಪರ್ಟ್ ನಕ್ಲೆಗೆ ತೀರ್ಮಾನ ಮಾಡ್ಕೊಂಡು ಏರೇ ಗೊತ್ತಂడి ಅಕ್ಲೆ ಗೊತ್ತುಂಡು ಎಲ್ಲಾನು ಕಣ್ಣು ಮುಚ್ಚಿದನ್ನೆಲ್ಲ ಕೊರ್ಪೇರು ಓಟು ಉಂಡು ನಮ್ಮ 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 ಸೋಲೊಪ್ಪನೆ ಅಲ್ಪನೆ ಒಂದು ಕಣ್ಣು ಮುಚ್ಚಿದ ಓಟು ಕೊರ್ಪೇರು ಎಂದು ಕೊರ್ಪೇರು ಎಂಚಿನ ಅಂಡಲ ಗೋಲ್ದ ಮರಕ್ಲ ಒತ್ಸೇರು ನಾತನ ಅಜ್ಜೇರು ನಟ್ಟಿನ ಪರಿಸ್ಥಿತಿ ಜನದಾಲ ಪ್ರಶ್ನೆ ಮನ್ಪುಜೇರು ಈಚಿ ಮನ್ಪುಜೇರು ಯಾರು ಮನ್ಪುನಿಂಜೇನೆ ಗೊತ್ತನೆ ಮಾತೆರ್ಲ ಹೋದು ಮುಖ್ಯಮಂತ್ರಿನ ಇಲ್ಲಾಡು ಕುಲ್ಲೋಡು ಪ್ರತಿ ಒಂಜಿ ವಹಿವಾಟು ಮಲ್ಪನ ಕುಲ್ಲಲ್ಲಿ ಇರತ್ತೆ ಊರೆಲ್ಲ ಹೋದಾಗ್ನ ಇಲ್ಲಾಡು ಕುಲ್ಲೋಡು ಒಂಜಿ ದಿನ ಹೆಂಗುಲ್ಲ ಬಾಪ ಖಂಡಿತ ಖಂಡಿತ ಗ್ರೇಟ್ ಒಂಜಿ ತಿಂಗಳ ಸಂಬಳ ಕೊರ್ಲೆ ಒಂಜಿ ತಿಂಗಳ ಬಾಡಿಗೆ ಕೊರ್ಲೆ ಪೂರ ಕೊರ್ಲೆ ಎಂಕ್ಲೆ ಪೂರ ಕೊರ್ಲೆ ನಿಕ್ಕು ಒಂಜಿ ವರ್ಷ ಕೊಟ್ಟ ಲಾಕ್ಡೌನ್ ಮಲ್ತ ಕುಲ್ಲೇ ಒಪ್ಪೊಂಜಿ ವರ್ಷ ಬರ್ಕೊಂಡು ಟ್ಯಾಕ್ಸ್ ನಂಗೆ ಮಾತ್ರ ತೀರ ಪೂರ ಎಕ್ಲ ಬರ್ಕೊಂಡು ತುಳಸಿ ಗಟ್ಟೆ ಎಕ್ಲ ಬರುತ್ತೆ ಟ್ಯಾಕ್ಸ್ ಮತ್ತೆ ಒಂದು ಸಂತೋಷ್ ಕಾಮತ್ ಇರಲೇ ಇರೋದು ನಮ್ಮೊಟ್ಟಿಗೆ ಆರು ಬೇರೆದಾರು ಒಂಜಿ ನಿಮಿಷ ಅಂಚನೆ ಅಂತಲೇ ಇದ್ರ ಪಾತ್ರ ಏನೋ ಒಂದು ಇತ್ತೇರು ಮೇಡಮ್ ಈ ಪಂಡಿನ ಖಂಡಿತ ಸತ್ಯ ಐಟ್ ಒಂಜಿ ಕಷ್ಟ ಉಂಡು ಬೇನೆ ಉಂಡು ಎಂಕ್ಲೆ ಮಾತೆಲ್ಲ ಅರ್ಥ ಹಾಕೊಂಡು ಬಕ್ಕ ಎಕಡೊಂದು ಜನ ಪನ್ನಗಲ ಪಂಡ ನಮ್ಮ ಹೋರಾಟ ಮಲ್ಪೋಡು ಪಂಡದು ಆನ ನಮ್ಮ ಒಂಜಿ ಸಮಾಜದ ಬಗ್ಗೆ ನಮ್ಮಲ್ಲ ಸಮಾಜದ ಉಪ್ಪುನಕ್ಲು ಒಂಚೂರು ನಮ್ಮ ಲಾಗ್ಯಂದೆ ಒಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಹೋಗ ಬಂದದು ನಮ್ಮ ಸಮಾಧಾನದ ಮುಕ್ಲೆ ಪನ್ಪುನ ಕೆಲಸ ನಿತ್ಯ ಈ ಲೆವೆಲ್ ಮುಟ್ಟ ಮಲ್ತೊಂದು ಬೈದ ಬಕ್ಕ ಮುಕ್ಲೆಗೆ ಅರ್ಥ ಹಾಪುಂಡು ಪಂಡಲ ಒಂಜಿ ವಿಶ್ವಾಸ ಉಂಡು ಅವು ಅರ್ಥ ಆವಂದೆ ಪೋಂಡು ಪಂಡಾಂಡ ಮುಕುಲು ನಿಕುಲು ಪ್ರೊಟೆಸ್ಟ್ ಮಲ್ಪರೆಜ್ಜಿ ಒಟ್ಟು ಸೇರ್ರೆಜ್ಜಿ ಎಂಚಿನ ಕಾನೂನು ಪಂಡಲ ಐಕೊಂಜಿ ಒಯ್ಕಲ ಒಂಜಿ ಎಂಕಲ್ನ ಪೇಷನ್ಸ್ ನಿಕಲ್ನ ಪೇಷನ್ಸ್ ಒಂಜಿ ಐಕೊಂಜಿ ಲಿಮಿಟ್ ಉಂಡು ಆ ಲಿಮಿಟ್ ತತ್ತಿ ಬಕ್ಕ ನಮ್ಮ ಆಕ್ರೋಶ ತೋಚ್ಪವಡೆ ಹಾಕೊಂಡು ನಮ್ಮ ಮಾತೆಲ್ಲ ಒಟ್ಟು ಸೇರುವ ನಮ್ಮ ಖಂಡಿತ ಪ್ರೊಟೆಸ್ಟ್ ಮಲ್ಪುವ ಆಂಡ ಸುರುಕಿ ಅವೇನು ಮಲ್ತೊಂದು ನಿಮ್ಗೆ ಒಂದು ಮಾತು ಹೀಗೆ ಮಾಡಬಾರ್ದಿತ್ತ ಎಲ್ಲ ಪಂದ್ರ ಬಲ್ಯತೆ ನೀವು ನಮ್ಮನ್ನು ಭೇಟಿ ಆಗಿದ್ದೀರಾ ನೀವು ನಮ್ಗೆ ತಿಳಿಸಿದ್ದೀರಾ ಅವು ಮಾತೆಲ್ಲ ಎಂಕಲಿತ್ತ ಮಲ್ತೊಂದು ಬೈದ ಇತ್ತ ಮಾತ ಸಂಘಟನೆಯಲ್ಲಿ ಒಂದೇ ಒಟ್ಟಿಗೆ ಆತ ಇತ್ತ ಎಂಕಲ್ ಒಟ್ಟಿಗೆ ಸೇರಂಡ ಎಲ್ಲ ಮುರಾಣಿ ಬಾತಿನ ಪಾದಯಾತ್ರೆ ಮಲ್ಲ ಜನ ಎಂಕಲ್ ಸೇರ್ಪಾವ
ಅವು ಮಾತಿತ್ತಂಗ್ಲಾಗ ತಿಜ್ಜಿ ಎಂಕೊಲೊಂಜಿ ಪೊರ್ಲುಡು ಪಂಡದ ಮುಕ್ಲಿಗೆ ಅರ್ಥ ಆಪುಡ ತೂಕ ಒಂಜಿ ಕೊನೆಯ ಪ್ರಯತ್ನ ಮಲ್ತೊಂದುಲ್ಲ ಆತಿ ಸರಿ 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 ಮನುಷ್ಯನ ತಾಳ್ಮೇನು ಏತ್ ನಾನು ಮಲ್ಪೇರ್ ತೂಪಿನ ಇಂದು ಪಕ್ಕ ಬೊಕ್ಕ ಅತ್ತಿ ಬತ್ತಟ್ಟೆ ಎಂಜಿನ ಒಂಜಿ ಗಾದೆಂಟಿಗೆ ಚಂಡಿಗೋರಿಗೆ ತೂತ ಎಂಜಿ ಗಾದೆ ತುಳು ಚಂಡಿಗೋರಿಗೆ ತೂತ ಪೊಡಿಗೆ ನಂದು ಒಂಜಿ ಅತ್ತು ಸೈತಿನ ಗೋರಿಗೆ ತೂತ ಪೊಡಿಗೆ ಎಜ್ಜಿ ಸೈತನ ಕೋರಿಗೆ ತೂತ ಪೊಡಿಗೆ ಎಜ್ಜಿಂದು ತೂತ ಪೊಡಿಗೆ ಎಜ್ಜಿ ನಾವು ಸೈತಲತ್ತೆ ಅವನು ಎಂಚ ಪಕ್ಕನ ಮಂತೇನೆ ಇದು ಜನಕ್ಲ ಸೈತಲಕನೆ ಆತೇರು ಆತನ ಸೈಟಿನೇ ನಾನು ಎಂಜಿನ ಮಂತಿನಿ ಒಕ್ಕಂಡತ್ತೆ ಒಂಜಿನೆ ಅರ್ಧ ಆಟದ ಆಗ್ಲೆಲ್ಲ ಗಾಡಿ ಎತ್ತು ಬಿಡ್ಪೇರು ಒಂಜಿ ಟಿವಿ ಹಿಡ್ದು ಜಪ್ಪಾರು ಕಾಂಡೆಡ್ದು ಬಯ್ಯ ಮುಟ್ಟ ಸ್ಫೋಟ ಅವು ಮರಣ ಮೃದಂಗ ಮರಣ ಮೃದಂಗ ಮರಣ ಮೃದಂಗ ಅವು ಒಂದು 4,000 5,000 ಆಸ್ಪತ್ರೆ ಎಲ್ಲ ಹೆಚ್ಚಿಗೆ ಹೆಚ್ಚಿರು ಸೈಟಿನೇ ಗೊತ್ತು ನ್ಯಾಮಂತ ಹಾರ್ಟ್ ಪೇಷಂಟ್ ಎನ್ನ ಕಂಡ ಹಾರ್ಟ್ ಪೇಷಂಟ್ ಸರ್ ಒಂಜಿ ದಿನಕ್ಕೂ ಇರುವ ಮಾತ್ರ ಮತ್ತೆ ಎನ್ನ ಕಂಡನೆ ಹಾರ್ಟ್ ಶುಗರ್ BP ಪ್ರತಿ ಒಂಜಿ ಅಕ್ಲೇನು ಕೊನೋದು ದಂಬು ಕಟ್ಟುನ ಈ TB ದಕ್ಲೇನು ಪೂರ ಕೊನೋದು ಆ ಮಾತ್ರ ಏನು ಉಂಟಾತ್ ಅಂಚಿನ ಅಕ್ಲು ಸೈತೇರಡ ಕೊನೋ ಸೈತೇರು ಅಂಚಿನ ದಿನೋದ ತೆತ್ತೊಂದ ಮಾತ್ರ ಏನು 2 ದಿನ ತೆತ್ತು ಒಂಜೆರಡು ಆಗ ಸೈ ಅಂದೆ ಬಕ್ಕದಾದ ಆಗ್ಬೇಕು ಬಂದ್ರೆ ಖಂಡಿತ ಎಷ್ಟೋ ಜನ ಜಯಂತಿ ಅಕ್ಕ ಈ ಪಲ್ಪಕ್ಕಲೆ ನಮ್ಮ ಕರಿನ ಸರ್ತಿದ ಈ ಒಂಜಿ ಲಾಕ್ಡೌನ್ ದ ಟೈಮ್ ಇಡ್ಲ ತೂತ ಎಷ್ಟೋ ಜನ ಡೆತ್ ಆಯ್ನ ಅಕ್ಕಲ ಪನ್ಪನ ಕತೆ ಅಂದೇನೆ ಅಕ್ಕಲಿಗೆ ರೆಗ್ಯುಲರ್ ಕೊರ್ಪನ ಚಿತ್ತನ BP ದ ಶುಗರ್ ದ ಮಾತ್ರ ಏನು ಉಂತಾಯಿರು ಹಾರ್ಟ್ ದ ಲಂಗ್ಸ್ ಕೊರ್ಪನ ಇಂಚಿನ ಅಕ್ಕಲ ರೆಗ್ಯುಲರ್ ಮಾತ್ರ ಇತ್ತದು ಐನು ಉಂತಾಯಿರು ಉಂಟು ಕಂಟಿನ್ಯೂ ಅವನು ಮಾತ್ರ ಏನು ಕೊರಂತೆ ಮಕ್ಕಳಿಗೆ ಸೀಟಿಗೆ ಮರ್ತೇ ತಿಕ್ಕತಿಗೆ ಮಕ್ಕಳು ಕೊರೋನಾ ಮರ್ತು ಹೊತ್ತು ಕೊರ್ಪಿನಿ ತಿಕ್ಕತಿಗೆ ಮಕ್ಕಳು ಮರ್ತು ಹೊತ್ತು ಕೊರ್ಪಿನಿಂದ ಹೊಡತೆ ಆಸ್ಪತ್ರೆದು ಬಿಲ್ ಕೊರ್ಪೇರು ಮಲಮಲ್ಲ ಬಿಲ್ ಕೊರ್ಪೇರು ಅವೇ ಬಿಲ್ಲು ಕೊರ್ಪಿನ ಆಯ್ತಾ ಮರ್ತು ಹೋಗೇಂಡ ಗೊತ್ತುಜಿಗೆ ಮಕ್ಕಳಿಗೆ ಇಂಜೆಕ್ಷನ್ ಕೊರಡು ಬಂಡ ಇಂಜೆಕ್ಷನ್ ಫುಲ್ಲೆ ಕೊರಡು 5 ಗಂಟೆ ಹೋದು ತುದಲ ಕೊರ್ಪಾಯಿರು ಜನಕ್ಕೆ ಕೊರ್ಪಾನಂತ ಜೇರಂದು ಇಜ್ಜಿ ವ್ಯಾಕ್ಸಿನ್ ಇಂಜೆಕ್ಷನ್ ಅಂದು ಬೊಕ್ಕ ಪಿರಲ ಲಾಕ್ಡೌನ್ ಪಿರಲ ನೈಟ್ ಕರ್ಫ್ಯೂ ವೀಕೆಂಡ್ ಕರ್ಫ್ಯೂ ಈ ನಮ್ಮನೆ ಪುರ ಜನಕಲ್ನ ಜಾತ್ರೆ ಮದಿಮೆ ಅವು ಒಂದು 2 ವರ್ಷ ಪಿರದೀನಂಡು ನೆಕ್ಕ ಮಾತ ಅರ್ಥ ಅಂದೆ ಸರ್ ಜನಸಾಮಾನ್ಯರೇನು ಇಂಚ ಮಾಡ್ಕೊಂಡ್ ಇದು ಪೂರ ಹೊರನೆ ಕೆರಿಯಿಟ್ಟ ಒಂದು ಖಂಡಿತ ಬಾರಿ ಬೇಜಾರದ ವಿಷಯ ಮಾತೇನೆಗ್ಲ ಬೇಜಾರತ್ತೆ ಅಂದ್ರೆ ಬ್ಯಾಂಕ್ ಇಲ್ಲದ ಲೋನ್ ಇದ್ದದು ಆಯ ಬಿಡ್ಪೇನೆ ಆಯ ಬಟ್ಟಿದ್ದು ಬಡ್ಡಿ ಮಾಡ್ವಿ ಆಯಲ್ಲ ಪ್ರತಿ ವಾರಿಲ್ಲ ಇಲ್ಲದಿಂದ ಪ್ರತಿ ವಾರಿ ಸಾಲ ಎತ್ತದೆ ಮಲ್ಪು ಮಲ್ಪ ಇರದಲ್ಲ ವ್ಯಾಪಾರ ಎಂಕ್ಲೇನೆ ಮಲ್ಪುನ ಅಷ್ಟೇ ಒಂದು ಚಿಂತೆಗೆ ಬಾರಿ ಕಷ್ಟದ ಬದುಕು